अरेगला सहमत है तेरे कल पे और दम लगाएगा खाना खाएगा ಹಲೋ ಎವ್ರಿವನ್, ನಿವೇದಿತ ದಿನೇಶ್ ಲಾಕ್ಸ್ಗೆ ಮಾತಾಡಕ್ಕೆಲ್ಲ ವೆಲ್ಕಮ್. ಇಲ್ಲಿಂದ 4 ಗಂಟೆಗೆ ದೂರ പോകുന്നില്ല പന്നണ്ട എയർപോർട്ടുಗೂ ದಾಯಿಗೆ പന്നണ്ട ಇಂಕಲೆಲ್ಲ ಗೆಸ್ಟ್ ಬರೋದಿಲ್ಲ. ಗೆಸ್ಟ್ ಪನ್ನಡ ಏರು ಅಂದ್ರೆ ಅಲ್ಪ പോയി പൊക്കൈക്ലേക്ക് എന്താ ശുഭാവേ ಅಂಚ ಇಂಕ್ಲಾಕ್ಲೇನೆ ತೊಂಬರಿಯಾರಂದು പോകുന്നിಲ್ಲ ಯಾನ್ಲ ಕಮ್ಮಲ್ ಪಾನ್ನೇರ್ಲ ಅಂಚಾಕ್ಲಾಗಿದ್ದೆ 7 ಗಂಟೆಗೆ 4:30 ಡೆಲ್ಲಿ ಹಿಡ್ದು ಬರೋದಂತೆ ಏರಿದ್ದು ಅವಳು ಬೋದೆ ಅಂಪನ್ಬೇಕು. ಸ್ವಲ್ಪ ರೋಡು ಸರಿ ಇದ್ದಂದ್ರೆ ಜಂಪಂಗ ಅವನಂಡು ಗಾಡಿ ಅಂಚ ಇಲ್ಲಡು ಅಕ್ಲು ಅಪ್ರೂಪಲ್ಲ ಐಡ್ದು ಬಕ್ಕ ಇಲ್ಲಡು ಕಜಿಪುರ ಮಂತದು ಬಿದ್ದಾಡಿ ನೈಟಿಗೆ ಪುರ ಆವಡ್ತ ಅಂಚ ಮಾಮಿಗೆ ಒಂಚೂರು ಬಂಗ ಅಂಚರ ಬರಪ್ಪ ಮಂತಿ ಕಜಿಪುರ ಅಂಚ ಏರು ಅದ ಪಂಡದು ಅಲ್ಪ ಬೋದೆ ಪನ್ಪ ಪನ್ ಪುಚ್ಚ ಇಂಗ್ಲಿಷ್ ಮಸ್ತ್ ಫೇವ್ರೇಟ್ ಆಗ್ತದೆ ಜನದ ಮಸ್ತ್ ಖುಷಿ ಆಗೋದು. ಫಸ್ಟ್ ಟೈಮ್ ಬರೋದಲ್ಲಿ ಇದು ಕುಡ್ಲಾಗಿ ಅಂಚ ಒಂಚೂರು ಕುಡ್ಲಾನ್ ತಿರ್ಗಾಗಲೇನು ಅಂಚ ಇಂಕ್ಲೆಗೆ ಅಲ್ಪ ಹೋದು ಇಂಕಲ್ ತಿಕ್ವಾ. ಓಕೆ ಬಾಯ್. ಇಂಕ್ಲು ಏರ್ಪೋರ್ಟಿಗೆ ಬರ್ತಾ ಎಂಟ್ರಿ ಒಂಥರ ಖುಷಿ ಅಪ್ಪನಪ್ಪ, ಹೊಟ್ಟೆಯೊಳಗೆ ಗುಳುಗುಳು. ಏರ್ಪೋರ್ಟಲ್ಲಿ ಫ್ಲೈಟಲ್ಲಿ ಹೋಗ್ಲಿಕ್ಕಿಲ್ಲ ಆದರೆ ಸಹ ಒಂದು ಏರ್ಪೋರ್ಟ್ ತೂನಾಗ ಗುಳುಗುಳು ಬಂಜಿಯೊಳಗೆ ಗುಳುಗುಳು ಅಂಪು ಬೋಕ ಬಂದ ಅಪ್ಪುಡು ಸ್ವಲ್ಪ ಒಂಜಿ ಗಟ್ಟಿಡೆ ಒಣಸಂತದು ಮಿತ್ತು ಬರ್ತೋಡು ಅದೇ ವಾಕಿಂಗ್ ಉಂಟು. 10 ಸಲ ಬರ್ತದ ಸೂಪರ್. ನಮ್ಮ ಏರ್ಪೋರ್ಟ್ ಕುಡ್ಲದ ಇದು ಗುಡ್ಡೇಡು ವಾ ಏರ್ಪೋರ್ಟ್ಲ ಇಂಚ ಗುಡ್ಡೇಡು ಅದೇ ಇಂಚ ಉಂಡ ಅದೇ ಎತ್ತರ ಒಂದೇ ತಮ್ಮುಡು ಪೋಡ ಫಸ್ಟ್ ಇಯರ್ ಬೇಡ ಅದು ಮಿತ್ತು ಬಣ್ಣದ ಶೋಕು ಮಸ್ತ್. ಅದೇ ಪೂರ ಕ್ಲೀನಿಂಗ್ ಪೂರ ಒಂದುಂಟು ಶೋಕ್ ಮಂತೊಂದಲ್ಲಿ ಎಂಗ್ಲಿತ್ತೆ ಪಾರ್ಕಿಂಗ್ ಮನ್ಪ ಗಾಡಿ ಪಾರ್ಕಿಂಗ್ ದಾಡೆ ಬತ್ತ ನನ್ನ ಫ್ಲೈಟ್ ಬರೋಡು ಆತ್ರಿ ಗಂಟಿನ ಇಂಕ್ಲಿತ್ತೆ ಮುಲ್ಪ ಏರ್ಪೋರ್ಟ್ ಡುಲ್ಲ ಮುಲ್ಪ ಮಸ್ತ್ ಚೇಂಜಸ್ ಆತುಂಡು ಲೇಪಂಡ ಮತ್ತೆ ಮುಲ್ಪ ಕುಡ್ಲಾಡ್ದು ಹೋಪುನಕಲ್ನ ಮಿತ್ತು ಸೈಡ್ ಪಕ್ಕ ಕುಡ್ಲಾಗಿ ಬರ್ಪುನಕಲ್ನ ಪೂರ ತಿರ್ತು ಸೈಡ್ ಗ್ರೌಂಡ್ ಮಂತದೇರು ಮಸ್ತ್ ಶೋಕ್ ಮಂತದೇರು ತುಷ್ಪವಿ ಇಕ್ಲಿಕ್ಕೆ ಎಲ್ಲ ಶೋಕ್ ಮಂದೇರು ಮಸ್ತ್. ಒಂದು ತಿರ್ತು ಸೈಡ್ ಉಂಡು ತಿರ್ತು ಸೈಡ್ ಉಂಡೊಂದು ಗ್ರೌಂಡ್ ಉಡು ಒಂದು ಟ್ರೇ ತುಲೆ ಮರ ನಂದು ಮಲ್ಲ ಮರಣ್ಣು ಜೂಲೈ ಮೊಲ್ತುಲೆ ಭಾರಿ ಶೋಕದ ಪಾರ್ಕ್ ಬಂದೇರು ರೀಲ್ಸ್ ಮನ್ಪರೆ ಭಾರಿ ಆಂಟಿ ಅಂಕಲ್ ಅವತ್ತೇರು ಇಕ್ಲಾಗಿ ಕಷ್ಟವಾಗುತ್ತೆ ಏರ್ ಬಂದಿದ್ದು ಎಲ್ಲ ಎಕ್ಸೈಟ್ಮೆಂಟ್ ಇಲ್ಲ. वेलकम वेलकम टू मैंगलोर. थैंक यू कैसा है? ठीक है आगे चलता है. आइए कैसा है? बढ़िया आंटी. देखिए आप लोगों के लिए नया अराइवल हो गया. कितना नहीं अच्छा पहले नहीं था ये अराइवल.
హ్యాపీ ఇదిలే మొక్కలే పండిన ఆంటీలు అంకుల్ ఆఫ్టర్ లాంగ్ టైం మీట్ అవ్వదులే అంకుల్ ತುಲೆ ಆಂಟಿ ಬಂದಾಗನೆ ಕಾಡು ಕುಲ್ನಾಗನೆ ಇಂಕ ಗಿಫ್ಟ್ ಕೊಡೋದಲ್ಲಿ ಇರ್ತದೆ ಅದೇನು ಚಾಕ್ಲೇಟ್ ಎಲ್ಲ ಖುಷಿ ಆಂಟಿ ನಗ್ಲು ಬರ್ತೀರ ಅಂಕಲು ಆಂಟಿ ನೀನು ಇಂಗ್ಲೀಷ್ ನಂದು ಫೈನಲಿ ಆಂಟಿಲ್ ಅಂಕಲ್ ಇಲ್ಲಾಗ ಬರ್ತೀರು ನಮ್ಮ ಬಿನ್ನೇರು ಬಂದಾಗ ಒಂಜಿ ಕಾರ್ ದೆಕ್ಕನ ಕ್ರಮ ಉಂಡು ನೀರು ಕೊರ್ದು ಇದ್ದಾರೆ ವಾಶ್ ಕೆಜಿ ತಲೆ ಆಂಟಿನ ಅಕ್ಲು ಮಲ್ಪ ಕೊಲ್ದೇರು ಅಕ್ಲಿಗೆ ಬತ್ತಿನ ಕೂಡಲೇ ಬಾಜೆಲ್ ಕೊರಿ ಅಂಕಲ್ ಶರ್ಬತ್ ಮಂತದು ಅಂಚ ಆಂಟಿಲ್ ಅಂಕಲ್ ಪರಂದಲೇರು ಅಕ್ಲೆ ಭಾರಿ ಖುಷಿ ಅನ್ಕು ತಲೆ ಆಂಟಿ ಹೆಂಗೆ ಅಡಿನೆಟ್ ನಾನು ತಿಂದು ಒಂದು ಪೆಂಚೊಂಡು ಹೌದು ಆಲ್ಕೋಹಾಲ್ ಕ್ಯಾಂಡಿ चॉकलेट अंदर लिकर लिकर अभी निवेदिता मुंह में गया लिकर ये खाते ही ऐसा हो जाता है कैसा ऐसा होता है गाड़ी पी के गए ಸೂಪರ್ ಉಂಟು बोलते मेरे को नहीं देखा तुले अंकल मामग गिफ्ट करनी अरे मामो ना वगैते मामी कर पेरी मेरे आंटी और ये आपका ಮಾಮಿಗೆ ಭಾರಿ ಖುಷಿ ಅಪ್ಪನಾರೆ ನಾರದು ಬರ್ತಾರೆ ಗಲಿಗೆ सुंदर है ಅಂಚೈತೆ ಎಂಕಲ್ ವನಸ್ ಅನ್ಪುನ ಒಂಜಿ ಕಾರ್ಯಕ್ರಮ ಉಂಡು ಎಂಕಲ್ನ ವನಸ್ ಪುರ ಉಂಡು ವನಸದ ಒಂಜಿ ವಿಡಿಯೋ ಮಿಸ್ ಉಂಡು ದೆಪ್ಪರೈಜಿ ಇತ್ತೆ ಎಲ್ಲ ಕಾಂಡೆ ಚಾಗ್ ಎಂಕಲ್ ಸೇಮದಡ್ಡಿ ಮಂತ ಒಂದುಲ್ಲ ಅಂಚ ಇತ್ತೆ ರೆಡಿ ಆನ್ ಪೂರ ಆಂಟಿ ಸೇಮದಡ್ಡಿ ಹೊತ್ತೋದು आंटी कैसा लगता है बहुत बढ़िया हो गया रिटर्न घुमाइए उल्टा रिवर्स की अभी ठीक सेट नहीं हुआ अभी करेगा और दम लगाएगा खाना खाएगा ಅಂಕಲ್ ಸೇಮದಡ್ಡಿ ಹೊತ್ತೊಂದುಲ್ಲೇರಿ ಅದಕ್ಕೆ ಒಂದು ತುಲೆ ಗಾಡಿ ಬಿಡ್ಲಕ್ಕ ಆರು ಎಲ್ಲಿರ್ದು ಬರ್ತದೆ ಮೂಲು ಇತ್ತೆ ಒಂದು ಸೇಮದಡ್ಡಿಯ ಒತ್ತೊಂದು ತುಲೆ ಅರೆಗ್ಲ ಸೇಮದಡ್ಡಿ ಒತ್ತಾರೆ ಕಲ್ಪಾಯಿ ಅದೇ ಗೊಬ್ಬರ ಕಾಣಲಕ್ಕ ನೀವು ಎತ್ತ बोल रहे वो किलोना का जैसे हो गए ताई नहीं ये देखिए अंकल अंकल गेयर चेंज कीजिए गेयर चेंज कीजिए अंकल अदरवाइज नहीं जाएगा वो कौन सा गेयर डालेंगे फर्स्ट गियर डालिए पाल अंकल को बुलाना पड़ेगा अंकल गियर डालिए गियर रिवर्स अंकल दूर जाएगा मंदी जाएगा अंकल के एक्सपीरियंस आवाज़ यानी कुटलागಬಹುದು ಸೇಮದಡ್ಡಿ ಹೋಗ್ತೀಯ ये अभी रेडी है इसको दोबारा बॉईल करना हो गए अभी चिकन करी के साथ ही खाएगा अदरवाइज अभी रात में चिकन खाया सुबह चिकन खाएगा अदरवाइज चटनी के साथ खाएगा चटनी के साथ कोकोनट चटनी के साथ ini apa first time ಫಸ್ಟ್ ಟೈಮ್ ಸೇಮದಡ್ಡಿ ಹೋಗ್ತೀನಿ ಬಿನ್ನೇರ್ನ ಎದುರುಡು ಈರುಳ್ಳಿ ಅರೆ ಮಾಮಿ ಮತ್ತೆ ಗೊತ್ತೊಂದಿದ್ದೀರಾ ನಾವು ಬಾರಿ ಬಣ್ಣ ಸೇಮೆದಟ್ಟೆ ಪರ ಒತ್ತುದ ಎಂಕಲ್ನ ಇತ್ತೆ ಆಂಟಿಲ್ ಅಂಕಲ್ ಜಪ್ಪರೆ ಪೋಯರು ಮಾತೆಲ್ಲ ಜೈದೇರು ಎಂಕ್ಲೆ ಮುಲ್ಪ ಕುಲೆ ತಲಕಕ್ಲು ಅಂತ ಎಂಕಲ ಜಪ್ಪುನಿ ಒಂಚೂರು ಬಿಗ್ ಬಾಸ್ ಏರುಂಡು ಅಂಚ ಬಿಗ್ ಬಾಸ್ ಮುಗಿನೇ ಎಂಕಲ ಜಪ್ಪುನಿ ಅಂಚನೆ ಎಂಕಲ್ನ ಈ ಎಲ್ಲಿಯ ವಿಡಿಯೋಸು ಆಂಟಿ ನಕಲು ಡೆಲ್ಲಿ ಹಿಡ್ದು
ಮ್ಯಾಂಗ್ಳೂರು ಬತ್ತಿನ ವೀಡಿಯೋಸ್ ಇಕ್ಲಿಗೆ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪ್ಲೇ ಶೇರ್ ಮನ್ಪ್ಲೇ ಸಬ್ಸ್ಕ್ರೈಬ್ ಮನ್ಪ್ಲೇ ನೆಕ್ಸ್ಟ್ ಲಾಗರ್ತಿಕ್ವ ಅರೆ ಮುಟ್ಟ ಬಾಯ್.